ಒಂದು ಆಗಿರ್ದು 7 ಕಿಲೋಮೀಟ್ರ್ ಉಂಟು ಗೈಸ್ ರೋಡ್ ಇಂಚನೆ ಫುಲ್ಲು. ನಾರ್ಮಲ್ ರೋಡ್ ಬಂದು ಮನೆ ದಿಕ್ಕುಜಿ ಖಾಲಿ ಆಫ್ ರೋಡಿಂಗ್ ಮಲ್ಪರ ಮಾತ್ರ ದಿಕ್ಕು. ಮುಟ್ಟ 5 ಕಿಲೋಮೀಟ್ರ್ ಉಂಟು ಇಂಚನೆ. She galvanized me, steady like steel, back on my feet, living for the thrill again, loving for another day. She satisfied me, gave me what I want, just what we need, never too far away, loving for another day. But she asked for something more. She asked for, yeah, she asked for something beautiful. She asked for. Hello guys, welcome back to the new vlog. So ಸುಮಾರು ಸಮಯದ ಬಗ್ಗೆ ನೀವು ಕೂಡ ಕುದುರೆ ಮಗ ಬೈದನಮ್ಮ. ರಿತಿಕ್ ಲಿಜರ್ ರಾಹುಲ್ ಲಿಜರ್ ಸೊ 2 ಜನ ಅಕ್ಕನಕಲ ಬೇಲ್ ಅಂತ ಬಿಸಿ ಇತ್ತೀರ ಅಂಚಕ್ಲೆ ಬರ್ರಾಯ್ಜಿ. ಸೊ ಯಾನು ನೀವು ಒರಿಯ ಬೈದೆ ಯಾನೇ ನೀವು ಒಂದು ಎಳ್ನೀರು ಫಾಲ್ಸ್ಗೆ. ಸೊ ಸುಮಾರು ಟೈಮ್ ಹಿಡಿದಾಗ ಪೋಡ್ ಏನೊಂದಿತ್ತೆ ಬಟ್ ಪೋರ್ ಆದಿತ್ತಜಿ. ಸೊ ಇನ್ನು ಫೈನಲ್ ಎಂಚಲ್ಲ ಆ ದಿನ ಬತ್ತನ ಪೋಪನ. ಸೊ ಇನ್ನು ಎಳ್ನೀರು ಫಾಲ್ಸ್ ಪೋಂದಿಲ್ಲ ಅಲ್ಪ ಎಳ್ನೀರು ಫಾಲ್ಸ್ ಎಂಚುಂಡು ಮಾತನಿಗೆ ಅಂತ ಹೋಗುವ. ಸೊ ಇಡೀ 2 ಮುಟ್ಟ ತುಲಿ ಬಲಿ ಪೋಯಿತ್ತೆ. ಆರಾಮ್ ಪ್ಲೇಸಲ್ಲಿ ಸಾಕಾಗ. ಸೊ ಗೈಸ್ ಫೈನಲ್ ಎಳ್ನೀರು ಬತ್ತು ರೀಚ್ ಆದ. ಬಟ್ ರೀಚ್ ಆದ ನಾನೆಲ್ಲ ಪವರ್ ಉಂಟು ಸುಮಾರು ಒಂಜಿ ಮುಟ್ಟ ಸುಮಾರು ಪವರ್ ಉಂಡು ನಾನು ಅದು ಲಾಯ್ಕ್ ಉಂಡು 2 hour. ಎದ್ದುರ ಪೋಡು ದಾದ ಕತೆ ಗೊತ್ತಿದ್ದಿ ನನ್ನ ಕೇಂದ್ರಕ್ಕೆ ಪೋಡು. ಸೊ ನೀರ್ದ ಸೌಂಡ್ಗೆ ಏನೊಂದುಂಡು ಸತ್ತುಕ ಎದ್ದು ಪೋಡು ದಾದ ಅಂದು. ರೋಡ್ ಮಾತ್ರ ಭಯಂಕರ. ಸೊ ರೋಡ್ ತೂಲಿ ನಿಕೊಲ್ ಎಂಚೊಂಡು ಒಂದು ಫುಲ್ಲು ಟ್ರೆಕ್ ಮಾರೆ ಆಫ್ ರೋಡ್ ಮಲ್ತೊಂದು ಪೋಡು ಬೈಕ್ ಹಿಡಿ. ಸೊ ನೀರ್ದ ಸೌಂಡ್ ಬರೋಕ್ಕೆ ಏನೊಂದುಂಟು ಎದ್ದುರ ಪೋಡು ದಾದ ಕತೆ ಗೊತ್ತಿಜ್ಜಿ. ರೂಟ್ ಪಾಡ್ದು ತೋಜಿ ಬಟ್ ಪೋಂದಿಲ್ಲ ತುಕ ಎದ್ದುರ ಪವರ್ ದಾದ ಅಂದ್ರೆ. ಫುಲ್ ಆಫ್ ರೋಡ್ ಉಂಟು ಗೈಸ್, ಫುಲ್ ಆಫ್ ರೋಡ್ ಉಂಟು. ಇದು ಬೈಕ್ ಹಿಡಿದು ಪೋನಾಗ ಅವಸ್ಥೆ ಆಗ. ತುಲಿ ಗೈಸ್ ರೋಡ್ ಎಂಚುಂಡು ತುಲಿ ಫಾಲ್ಸ್ಗೆ ಬರೋ ತಾಜ್ ಅಲ್ಪ ಅಂದ್ ಗೊತ್ತಾ ಅಂದಿತ್ತು. ಇನ್ನು ತಿರ್ತು ಬತ್ತ ಬಸವ ಬಾರಿ ಬುರ್ಲು ನಂದಡಿ 2 ಕೇ ನೋಡು ಕೇಂದು ತೂಪ ದೂರ ಬಾರದ ಅದ. ಸೊ ಗೈಸಲ್ಲಿ ಮೂಲ ರೋಡ್ ಪಾಡ್ದಿರಿ ಪೋರ ಎಳ್ನೀರು 200 ಮೀಟರ್ಸ್ ಉಂಟು ನನ್ನಲ್ಲಿ ಮೂಲ ಬೋರ್ಡ್ ಪಾಡ್ದಿರಿ ಎಲ್ಲಿಯ ತೂಕ 200 ಮೀಟರ್ ಪವರ್ ಉಂಟು. ಪಕ್ಕ ನಮ್ಮ ಪೋತು ಎಳ್ನೀರು ಫಾಲ್ಸ್ ರೀಚ್ ಆಗ. ಸೊ ಪೋಯ್ ಬೇಗ ರೋಡ್ ಮಾತ್ರ ಭಯಂಕರ ಉಂಡು. ಆಫ್ ರೋಡ್ ಅಲ್ಪ ಮನಸ್ಸಿತ್ತು ನಗುಲ್ ಬಲ್ಲಿ ಫಾಲ್ಸ್ಗೆ ಬತ್ತಿಲೆಗೆಲ್ಲ ಹಾಕ್ಬಿಡು ಆಫ್ ರೋಡ್ ಮತ್ತಿಲೆಗೆಲ್ಲ ಹಾಕ್ಬಿಡು ಸಕ್ಕದುಂಟು ರೋಡ್ ಪವರ್. ಎಳ್ನೀರು ಫಾಲ್ಸ್ ಬತ್ತು ರೀಚ್ ಆತ. ಸ್ವಲ್ಪ ಎಂಟ್ರಿ ಫೀಸ್ ಕಟ್ಟಿರ್ತಾನೆ ಪರ್ ಹೆಡ್ 50 ರೂಪೀಸ್ ಬೂರುಂಡು ಒರಿಯಾಗೆ. ಸೊ ಕಟ್ಟದ ಒಂಜಿ ಬಾರ್ ಲಾಯ್ಕದ ಒಂಜಿ ಸರ್ ತಿಕ್ಕಿದ್ದೀರಿ. ಸೊ ಫುಲ್ ಸಾಧಾರಣ ಪಂಡಿರ ರಡ್ಡು 4 ಫಾಲ್ಸ್ ಉಂಡಿಗೆ. ಸೊ ರಡ್ಡೆಗೆ ಫಾರ್ವರ್ಡ್ ಪೂಜಿರಿ ಬಟ್ ರಡ್ಡೆಗೆ ಫಾರ್ವರ್ಡ್ ಉಪ್ಪಿರಿ. ಸೊ ಸುರುತೆಗೆ ಒಂಜಿ ಕಡ ಪುಡ್ತೀರ ಮನೆ ಎಡ್ಡೆ ಪೋದು ಬಲ್ಲಿ ಬೊಕ್ಕ ನಿಗ್ಲಿನ ಕುಡಿದು ಗಂಟೆಗೆಲ್ಲ ತೋಪೇನು ಬಂತೀರಿ. ಸೊ ಎಡ್ಡೆಲ್ಲಿ ಎಡ್ಡೆ ಗಾಡಿ ತಿಕ್ಕಲೆ ಕಾತನೆ. ಸೊ ಸುರುಗಿ ತೆಂಚಿ ಪೋಂದಿಲ್ಲ ಫಸ್ಟ್ ದೈಕ್ ಯಾರು ಬಂತೀರಿ ಪೋಲಿಂದ ಎಂಚಿ ಪೋಂದಿಲ್ಲ. ಸೊ ಇಡೀ ಪೋದೆ ಬೊಕ್ಕ ಪಿರ ಕೊಡಂಜಿ ಫಾಲ್ಸ್ ಗೊಪ್ಪ ಅವೆಲ್ಲ ತೋಪಾನಿಗ್ಲಿ. ಸೊ ಗೈಸ್ ತೋಟದ ನಡುವುದು ಪವರ್ ಉಂಟು. ಸೊ ತೋಲಿತ್ತು ತೋಟದ ನಡುವಿಲ್ಲ. ಸೊ ನೆಟ್ಟದ ಈ ಇತ್ತ ಬಂದಿಪ್ಪು ನಾವು ಫಾಲ್ಸ್ಗೆ ನೆಟ್ಟೆ ಕುಲ್ಲರ್ ಅಂದೇ ಬರ್ಪುನ್ಗೆ ನೀರ್ದಲ್ಪ. ಸೊ ಬಾರ್ಲ ಹಾಯ್ಕೊಂಡು ನೆಟ್ಟೆ ಜಾಗ ತೂವಾರ ಅಂತ ಪನ್ನೊಂದಿಲ್ಲ. ಸೊ ಪೊತ್ತೂಕ ಏತ್ಲ ಹಾಯ್ಕೊಂಡು ದಾದ ಅಂದ್ರೆ 5 ಒಕ್ಕ ಕೊಡಂಜಿ ಫಾಲ್ಸ್ಗಾರಲೆ ತೋಪೇನು ಬಂತೀರಿ ಅವು ಹಂಚಿ ಪೋರ ಯಾರೆಲ್ಲ ಸೋಪಿರಿಗೆ ಅವೆಲ್ಲ ತೋಪನಿಗ್ಲಿ. ಸೊ ಸದ್ಯಗಿತ್ತ ನೆಟ್ಟೆ ಬಂತಿರೈತಿ ನೆಟ್ಟೆ ಕೊಂಚ ಪೋದು ಎಂಚೊಂದು ತೂದು ಬರ್ಕ. ಸೊ ನಮ್ಮನೆ ದೂರ ಅಂತ ಜನ ಪೋಂದಿಲ್ಲೇರಿ ಅಂಚೈತೆ ನಮ್ಮೆಲ್ಲ ಪಿರೋರ್ದು ಪೋಂದಿಲ್ಲ ತೂಕ ಎತ್ಲ ಹಾಯ್ಕೊಂಡೊಂದು 5 ಒಕ್ಕ ಕೊಡಂಜಿ ಫಾಲ್ಸ್ ನಿಗ್ಲಿ ತೋಪವೇನು. ಸೊ ವೀಡಿಯೋ ಎಂಡ್ ಮಾಡಿ ಎಂಚನ್ ಇಪ್ಪಲಿ ಬಲ್ಲಿ ಪೋಯ್. ಸೊ ತುಲೆ ಗೈಸ್ ಪೋಪುನ ದಾದ ಎಂಚು ಗೊತ್ತುಲ ಪೋಯ್ಲೆ ಕಾವೊಂದು.
ಸೊ ನೀರು ತೋಜದು ಎದುರುಡು ಹೋಗ ಸೊ ತಾದಿ ಮತ್ತು ಭಯಂಕರ ಉಂಡು ಸಕ್ಕತ್ತು ಅಂಚೆ ನಡಪರುಂಡು ಬಟ್ ಖುಷಿ ಆಪುಂಡು ಬರ್ರ ನೇಚರ್ಡ್ ಸೊ ನೀರ್ದ ಸೌಂಡ್ಗೆ ಏನೊಂದುಂಡು ಹೋಯ್ತು Is it clear that I still wanna be? I see you denying when I know that I made it clear. I want you to know that I'll be close through the darkest when the sky is getting bright. I'll hold you. So guys, Elaneeru Falls. So ಈ ಲಾಭತ್ತು ನೀವು ಕಾಂಟ್ಯಾಕ್ಟ್ ಮಾಡ್ತಾನೆ ನಾನು ತಿಲ್ಲ ರುಲ್ಲೇ ರೋಲ್ ಸೊ ಆರೆ ನಿಮಗೆ ಫುಲ್ ಇನ್ಫಾರ್ಮೇಷನ್ ಕೊಡ್ತೀವಿ ರೋಡ್ ಇದಾದಂದು ಸೊ ಬಲ್ಲಿ ಪೋಯಿ ತುಲೆ ಗೈಸ್ ಏತ್ ಎಪ್ಪ ನೀವು ಫಾಲ್ಸ್ ಬರೋದು ತುಲಿ ಸೊ ಫುಲ್ ಟಾಪ್ ಉಂಡು ತು ಏತ್ ದೂರಡಲ್ಲಿ ತುಲೆ ಆನೆ ತುಲೆ ಗೈಸ್ ಈತ್ ದೂರಡು ಗುಡ್ಡದ ಕುಡಿ ಟಾಪ್ ಉಡು ಫಾಲ್ಸ್ ರೀ ಅಡೆ ಪೋರ ಬುಡ್ಪು ಜರಿಗೆ ಎತ್ತೆ ದುಂಬು ಬಿಡೋದು ಇತ್ತೇರಿಗೆ ಸೊ ಗೈಸ್ ಫಸ್ಟ್ ಫಾಲ್ಸ್ಗೆ ಹೋದ್ ಬತ್ತಾ ಸೊ ಸೆಕೆಂಡ್ ಫಾಲ್ಸ್ದಲ್ಲಿ ನಮಗೆ ತಾದಿ ಪಂಡಿರಾರು ಯಾರಿಗೆ ಚೂರು ಸೊಂಟ ಬೇನುಂಟಿಗೆ ಸೊ ಎಂಬರ್ಪಿ ನಿಗುಲ್ ಪೋದು ಬಲೆ ಎಂದು ಪಂಡಿರಿ ಅಪ್ಪ ಸಾಕಣ್ಣ ಗೈಸ್ ಮಿತ್ ನಡ್ತಾ ಆಗ್ತದೆ ಸುಮಾರು ಮಿತ್ತು ಬರ್ತಾರುಂಡು ಸೊ ಇತ್ತೆ ಸೆಕೆಂಡ್ ಫಾಲ್ಸ್ ಹೋಗೋದಿಲ್ಲ ಸೊ ನಡೆದು ದುಂಬು ನಿಕ್ಲಿಗೆ ಒಂಜಿ ಟಾಪ್ ಫಾಲ್ಸ್ ದೋಪ ಐತಿ ಸೊ ನೇತ್ರಾವತಿ ಪೀಕ್ ಅಟ್ಯಾಚ್ ಆದುಂಡಿಗೆ ಲಾಯ್ಕೊಂಡು ಫಾಲ್ಸ್ ಸಕ್ಕದುಂಡು ಟಾಪ್ ಎಡ್ಡೆ ತೋಜುಂಡು ಬಟ್ ಇತ್ತೆಗೆ ಎಂಟ್ರಿ ಬಂದ್ ಮಲ್ತೀರಿ ಮನೇಜಿ ಬೇತೆಡ್ಡೆ ಫಾಲ್ಸ್ ಉಂಡು ನೆಟೆ ಸೊ ನಿಕ್ಕುಲು ಬತ್ತರನ್ನ ಸಂಸೆ ಹಿಡ್ದು ನಿಕ್ಲಿಗೆ 5 ಕಿಲೋಮೀಟರ್ ತನ್ನ ಬೂರುಂಡು ಬಟ್ ಬತ್ತಂಡ ವರ್ತ್ ಜಾಗ ಲಾಯ್ಕೊಂಡು ಸೊ ಇದು ನಮ್ಮ ಸೆಕೆಂಡ್ ಫಾಲ್ಸ್ಗೆ പോകുന്നിಲ್ಲ ಸೊ ಒಂದು ಫಾಲ್ಸ್ ಅಂತ ಮಲ್ಲುಂಡು ಸೊ ಒಂದು ಜಾಗ್ರತೆ ಮಲ್ಪಲೆ ಅಂತೀರಿ ಅದೇ പോകുന്നിಲ್ಲ ಸೊ ನಿಕ್ಕಲಿಗೆ ತೋಪವೆ ನಿಕ್ಕಲು ಹೆಂಚೋಣ ನಿಕ್ಕಲ್ನ ಕಮೆಂಟ್ಸ್ ನಿಕ್ಕಲು ಬನ್ನಿ ಬೇಗ ಬೇಗ ಪೋಯಾರ ಸುಲಿ ತಾದಿ ಎತ್ತು ಲಾಯ್ಕೊಂಡು ತುಲಿ ಪೋರ ಒಂತೆ ಟ್ರೆಕ್ ಮಲ್ಪುಂಡು ಅಂತೆ ಸಾಕಾಪುಂಡು ಅಂತೆ ಮಿಕ್ತಿಯಾರ ನಂಜಂತೆ ಬಂಗಾಪುಂಡು ಸೊ ತೋಲಿ ಅವು ಅಲ್ಪ ನೀರು ತೋಜೊಂದುಂಡು ಸೊ ತುಗ ಹೆಂಚೊಂಡೊಂದು ವಾ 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 ಗಾಯ್ಸ್ ಅಲ್ಲಿ ಮೂಲ ತೋಜೊಂದಿಲ್ಲಿ ಫಾಲ್ಸ್ ಎದುರುಡು ಸೊ ಬಲ್ಲಿ ಎದುರು ಪೋಯ್ ಡೆಂಗಿ ಮಾತ್ರ ಬಾತದೆ ನಾನು ವಾ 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 ಗಾಯ್ಸ್ ಬತ್ತ ಗಾಯ್ಸ್ ನಮ್ಮ ಫಾಲ್ಸ್ದಲ್ಲಿ ಎಳನೀರು ಫಾಲ್ಸ್ಗೆ ಸೊ ತೂಕ ಹೆಂಚೊಂಡೊಂದು ವಾ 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 ಸಕ್ಕದನ್ನು ಗೈಸ್ ಸೊ ಗೈಸ್ ಫೈನಲಿ ನಮ್ಮ ಫಾಲ್ಸ್ ಜತ್ ಬತ್ತ ಸೊ ಫಾಲ್ಸ್ ಎಂಜಾಯ್ ನಿಂತೆ ನಿಕುಲ್ತುಲಿ ಸೊ ಗೈಸ್ ಫಾಲ್ಸ್ಗೆ ಬತ್ ರೀಚ್ ಆತ ಸೊ ನಿಕ್ಲಿ ಹೊರತು ಯೂತೋಪ ಫಾಲ್ಸ್ ಎಂಚೊಂಡು ಸೊ ಗೈಸ್ ಬೆಸ್ಟ್ ಫಾಲ್ಸ್ ಇದನ್ನ ತೂತ್ ನೈಟ್ ಸೊ ಅದಾಗ ಹೊರ ತೂತ್ ಎರ್ಮೈ ಫಾಲ್ಸ್ ಇಟ್ಟಿತ್ತು ಎರ್ಮೈ ಆಯ್ಬೋಕ ನಮ್ಮ ನೆಕ್ಸ್ಟ್ ಬರ್ನ ಎಡ್ಡೆ ಪ್ಲೇಸ್ ಬಂಡ ಒಂದ್ವಿ ಎಳನೀರು ಫಾಲ್ಸ್ ಖುಷಿ ಒಂದು ಬರ್ತದೆ ಎಡ್ಡೆ ತಂಪುಂಡು ಬಟ್ ಲೀಚ್ ಅಂತ ಜಾಸ್ತಿ ಉಂಡು ಸೊ ಆರು ಕೊರ್ಪಿರಂಜಿ ಸ್ಪ್ರೇ ಅವೇನು ಪಾಂಡ್ ರಪ್ಪ ಬುಡ್ಪುಡು ಸೊ ನಿಕ್ಲಿಗೆ ನಾವು ವಾಯ್ಸ್ಗೆ ಏನಂದ್ರೆ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಫಾಲ್ಸ್ ಅಂದ್ರೆ ಸಕ್ಕತ್ತುಂಡು ಒಂದು ಟ್ರೆಕ್ ಮಲ್ತ ಬರಡು ಒಂದು ಬೆಗತ್ತಂತೆ ಮೇಕಪ್ ಹೋಗ್ಬಿಡು ಬಟ್ ಓಕೆ ಜಾಗ ಸಕ್ಕತ್ತುಂತುಲಿ ಎಡ್ಡೆ ಸ್ಪಾಟ್ ನಿಕ್ಲಿಗೆ ವ್ಯೂ ಟಾಪ್ ಆಯ್ತು ಏತ್ ಲಾಯ್ಕ್ ಉಂಟುಲಿ ವಿರಾಟ್ ಫಾಲ್ಸ್ ಅಲ್ಲಿ ಸಕ್ಕತ್ತನು ಗೈಸ್ತುಲಿ ನಿಕೋಲ್ ಸಂಸೆ ಬರ್ಬರಂದಂಡ ಒಂದು 5 ಕಿಲೋಮೀಟರ್ ಪುನಾತಿ ಒಂಜಿಯಲ್ಲಿ ಇಡೀ ಬತ್ತು ಬೋಲಿ ಸಕ್ಕತ್ತನು 50 ರೂಪೀಸ್ ಚಾರ್ಜ್ ಒರಿಯಾಗ ಜಾಗದಲ್ಲಿ ಸಕ್ಕತ್ತನು ಎಡ್ಡೆ ಬತ್ತು ರಿಲ್ಯಾಕ್ಸ್ ಮಲ್ತು ಬೋಲಿ ಸೊ ಅದು ಜಾಗ್ರತೆ ಮಲ್ಪಲಾತಿ ಕಲ್ಲು ಜಾಸ್ತಿ ಉಂಡು ಸೊ ಗೈಸ್ ಎಳನೀರು ಫಾಲ್ಸ್ಗೆ ಕಂಪ್ಲೀಟ್ ತೋಪದೆ ಸೊ ಬರ್ಪುನ ದಾದಿ ಪೋಪುನ ದಾದಿ ಬರೋ ಬಾರ್ ಲಾಯ್ಕೊಂಡು ಸೊ ಫಾಲ್ಸ್ ಆತಿ ಲಾಯ್ಕೊಂಡು ಸೊ ನಿಕೋಲ ಬತ್ತಾರ ನಿಕೋಲ್ ಕಂಪ್ಲೀಟ್ ಎಂಜಾಯ್ ಮಾಡ್ಬಾರಂದು ಎನ್ನ ಗ್ಯಾರಂಟಿ ದೇಪಂಡು ಆತ್ ಲಾಯ್ಕೊಂಡು ಫಾಲ್ಸ್ ಸೊ ನಿಕೋಲ್ ಸಂಸೆ ಬಾರ್ಪಣ ನನ್ನ ಮಿಸ್ ಮಲ್ಪಂದು 5 ಕಿಲೋಮೀಟರ್ ಟ್ರಾವೆಲ್ ಮಲ್ತು ಎಳನೀರು ಫಾಲ್ಸ್ಗೆ ಬಲಿ ಸಕ್ಕತ್ ಪ್ಲೇಸ್ ಎಡ್ಡಂಡು ಇತ್ತೆ ಯಾನ್ ಮುಲ್ತು ಬಿದಣ್ಣಿ ಸೊ ಫುಲ್ ನಿಕ್ಲಿಗೆ ಓವರ್ ಆಲ್ ವ್ಯೂ ತೋಪದ ಅಲ್ಪದ ಸೊ ನಿಕ್ಲಿಗೆ ಇಷ್ಟ ಆದಿ ಪುಂದೆನ್ವೆ ಸೊ ನಾನು ನಿಕ್ಲಿ ದಾಲ ವ್ಯೂ ತಿಕ್ಕಂಡ ಅವಿನ ತೋಪವೇನೆ
ಐಕ್ ಅದು ಈ ವಿಡಿಯೋ ನೆಟ್ಟಿಗೆ ಎಂಡ್ ಮಲ್ತೊಂದು ಇಜ್ಜಾನೆ ಸೊ ಆನ್ ದಿ ವೇ ಪೋನ ಕುದುರೆ ಮುಗಿ ಡೆಡ್ ಪ್ಲೇಸಸ್ ಇಪ್ಪುಂಡು ಸೊ ಆಮೇಲೆ ಕವರ್ ಮಲ್ತು ಆಮೇಲೆ ನಿಕ್ಲಿ ತೋಪಾವೆ ಬಲಿ ಎತ್ತು ಒಯ್ಕ್ಲ ಎಳ್ನೀರು ಫಾಲ್ಸ್ ಇದ್ದು ಪಿದಾಡ್ಕ ಸೊ ಗೈಸ್ ಎಳ್ನೀರು ಫಾಲ್ಸ್ ಪಿದೈ ಬರ್ನಾಗ ನೆಟ್ಟೆ ಕುಡೊಂಜಿ ಫಾಲ್ಸ್ ಒಂಜಿ ರೂಟ್ ಇತ್ತು ಸೊ ಫುಲ್ ಆಫ್ ರೋಡ್ ಭಯಂಕರ ಬಂಡ ಒಂದು 7 ಕಿಲೋಮೀಟರ್ ಕಂಪ್ಲೀಟ್ ಆಫ್ ರೋಡಿಂಗ್ 7 ಕಿಲೋಮೀಟರ್ ಆಫ್ ರೋಡ್ ಬಜ್ಜಿ ನರಕ್ಕ ರೋಡು ಅಂಡ ಆಫ್ ರೋಡ್ ಮಲ್ಪನಾಗ್ಲಿ ಪಂತಿನ ರೋಡ್ ಬೆಸ್ಟ್ ಉಂಡು ಖುಷಿ ಆಪುಂಡು ಆಫ್ ರೋಡ್ ಮಲ್ಪರ ಸೊ ಆಫ್ ರೋಡ್ ಮಲ್ತೊಂದು ಬರ್ತಾ 7 ಕಿಲೋಮೀಟರ್ ಸೊ ಇದು ನೆಟ್ಟೆ ಫಾಲ್ಸ್ ತೋಲಿ ನಿಕ್ಕಲು ಎನ್ನ ಪಿರಾಡ್ ಉಂಡು ಸುಮಾರು ಉದ್ದ ಉಂಡು ಫಾಲ್ಸ್ ದೂರ ಲಾಯ್ಕೊಂಡು ಬಗ ನೆಟ್ಟೆ ಒಂಜಿ ಟೆಂಪಲ್ ಉಂಡು ಎಟ್ಟು ಜಾಗ ಎಟ್ಟು ಉಂಡು ನಿಕ್ಲಿ ತೋಪವೆ ತುಲಿ ನಿಕ್ಲಿಗೆ ಆಫ್ ರೋಡ್ ಮಲ್ಪನ ಇಂಟ್ರೆಸ್ಟ್ ಇತ್ತಂಡ ನಿಕ್ಕಲು ಈ ಫಾಲ್ಸ್ಗೆ ಬರೋಲಿ ದೇವಡ ಫಾಲ್ಸ್ ತೆಟ್ಟೆ ನಿಕ್ಲಿಗೆ ಆಫ್ ರೋಡ್ ಮಲ್ಪನ ರೂಟ್ ಉಂಡು ನಿಕ್ಲಿಗೆ ಭಯಂಕರ ಗಮ್ಮತ್ ಆಪುಂಡು ಆಫ್ ರೋಡಿಂಗ್ ಎಲ್ಲ ಆಫ್ ರೋಡಿಂಗ್ ಮಲ್ತ ಮತ್ತೆ ಖುಷಿ ಅಂడి ಬಟ್ ಗಾಡಿ ಎಟ್ಟೆದ ಬತ್ತಾಲಿ ಜಿನ್ನೆಲ್ಲ ಗಾಡಿ ಆಪುಡು ಸೊ ಫಾಲ್ಸ್ ಹೋಗಿ ಲಾಯ್ಕೊಂಡು ಅಲ್ಲ ಹಾಲು ಉಂಡು ಎಟ್ಟು ಫಾಲ್ಸ್ ಇಟ್ಟುಂಡು ఒక ಎಡ್ಡೊಂಜಿ ಟೆಂಪಲ್ ಉಂಡು ಓಕೆ ಜಾಗ ಎಟ್ಟೆ ಉಂಡು ಸೊ ನಿಕ್ಲಿಗೆಲ್ಲ ತೋಪಾಗ ನಾನು ವೀಡಿಯೋ ಮಲ್ತೀನಿ ನಾನು ಚೀಟಿಗೆ ಬತ್ತಾನಮ್ಮ ಸೊ ಕುದುರೆ ಮುಖ ಮಟ್ಟ ಬತ್ತದು ನೆಟ್ಟೊಂಜಿ ಜಾಗ ಒಂಜಿ ಎಕ್ಸ್ಪ್ಲೋರ್ ಮಲ್ತಿನ ಸಮಾಧಾನ ಆಪುಜಿ ಎಕ್ಸ್ಪ್ಲೋರ್ ಮಲ್ತು ನಿಕ್ಲೆ ಪೂರ ತೋಪ ಅಂದ್ರಲ್ಲೇ ಸುತ್ತೂರು ಈ ಫಾಲ್ಸ್ ಇಲ್ಲ ನನ್ನ ಇತ್ತೆ ಮುಲ್ತು ನಮಸಿದ್ದು ಇಲ್ಲಾಗಿ ಪಿದಂಡ ಪ್ಲ್ಯಾನ್ ಇಲ್ಲ ಸುತ್ತೂಗ ದಾದ ಮತ್ತೆ ಆಪುಣ ತೊತ್ತುರೆ ಗೈಸ್ ಮೊಲೊಂಜಿ ಟೆಂಪಲ್ ಉಂಡು ಸೊ ಟೆಂಪಲ್ ಹಿಡಿದು ನಿಕ್ಲೆಗೆ ನೆಟ್ಟೆಡ್ದು ಫಾಲ್ಸ್ದ ವ್ಯೂ ತೋಜುಂಡು ತುಲಿ ಸುತ್ತೂರೆ ಗೈಸ್ ಆಫ್ ರೋಡ್ ಎಂಚು ನಿಕ್ಲೆ ತೋಪಾವೆ ತುಲಿಯರ ಒಂದು ಆಗಿರ್ದು 7 ಕಿಲೋಮೀಟ್ರ್ ಉಂಟು ಗೈಸ್ ರೋಡ್ ಇಂಚನೆ ಫುಲ್ ನಾರ್ಮಲ್ ರೋಡ್ ಬಂದ ಮೇಲೆ ದಿಕ್ಕುಜಿ ಖಾಲಿ ಆಫ್ ರೋಡಿಂಗ್ ಮಲ್ಪರ ಮಾತ್ರ ದಿಕ್ಕು ಮೊಟ್ಟ 6 ಕಿಲೋಮೀಟ್ರ್ ಉಂಟು ಇಂಚನೆ ಬಟ್ ಆಫ್ ರೋಡ್ ಮಲ್ಪನಾಗ್ಲಿಗೆ ಪಂತಿನ ಜಾಗ ಸೊ ಒಂದು ರೂಟ್ ಬರ್ತಾರಲ್ಲ ಸ್ಟ್ರೈಟ್ ಬಂಡ ನಿಗ್ಲಿ ಕುದುರೆ ಮುಖ ಟ್ರೆಕ್ ಮಲ್ಪೋಲಿ ಅವಲ ಐಜಿನ ಅಲ್ಪ ಫಾಲ್ಸ್ ಪಿರಬಹುದು ನಮ್ಮ ಲೆಕ್ಕ ನಮ್ಮ ಪಿರಬಹುದಿಲ್ಲ ಫಾಲ್ಸ್ ಸೊ ಗೈಸ್ ಫೈನಲಿ ಎಂಡ್ ಇಲ್ಲಾಗೆ ಬತ್ತೆ ಬಟ್ ನಾ ಪೀರ ಬರೋ ನಮಗೆ ಮಸ್ತ್ ಬರ್ಸೋದು ಇಕ್ಕೊಂಡು ಬಟ್ ಒಟ್ರಾಸಿ ಬರ್ಸ ಬರೋದಿತ್ತು ನಂಚೆ ಮೊಬೈಲ್ ದೆಪ್ಪರ್ಲೆ ಯೂಸ್ ಮಲ್ಪರ್ಲಾಗಿ ಸೊ ನಿಮಗೆ ರೆಡ್ ಫಾಲ್ಸ್ ತೋಪಾದೇನು ಸೊ ಒಂಜಿ ಫಾಲ್ಸ್ ನಾವು ಸುರುಕು ಪೋಯ ಎಳ್ನೀರು ಫಾಲ್ಸ್ ಬುಕ್ಕೊಂಜಿ ಆಯ್ತು ಪುದರ್ ನೆಂಪು ಒಂಜಿ ಸೋಮಾವತಿ ಅದನ್ನು ಇತ್ತು ಸೊ ಮಸ್ತ್ ಉಲಾಯಿ ಪೋರಿತ್ತು ಆಫ್ ರೋಡಿಂಗ್ ಸುಮಾರು ಮಲ್ಪರಿತ್ತು ಸೊ ಫುಲ್ ಆಫ್ ರೋಡಿಂಗ್ ಇಲ್ಲಿ ತೋಪದೆ ಕಟ್ ಮಲ್ಪಾಡ್ದೆ ಕೆಲವು ಬಟ್ ಮಸ್ತ್ ಲಾಂಗ್ ಇತ್ತು ನಾ 6 ಕಿಲೋಮೀಟ್ರ್ ಪೋರ್ ಇತ್ತು ಸೊ ಪಾಡ್ದೆ ಅಂಚಿತ್ತು ಪಿರಾರ್ನ ಬೊಲ್ಲ ಬರ್ಸೋದಕ್ಕೆ ಹೆಡ್ ಹತ್ರ ಮೊಬೈಲ್ ಉಲಾಯ್ದಿದ್ದು ಸೀದಾ ಇಲ್ಲಾಗೆ ಬತ್ತೆ ಸೊ ಇತ್ತನ್ನು ಫ್ರೆಶ್ ಆದ ಬತ್ತು ಇತ್ತೆ ವೀಡಿಯೋ ಎಂಡ್ ಮಲ್ಪಂತ ಕುಲ್ದೆ ಸೊ ಫೈನಲಿ ವೀಡಿಯೋ ಎಂಡ್ ಮುಟ್ಟೋದು ವೀನಾಗಲಿ ವೀಡಿಯೋ ಇಷ್ಟ ಆದಿತ್ತಂಡ ವೀಡಿಯೋ ಕೊಂಚ ಲೈಕ್ ಮಲ್ಪಲಿ ಅಂಜನಿಗೂ ನಮ್ಮ ಚಾನಲ್ಗೆ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಸೊ ನೆಕ್ಸ್ಟ್ ಇಂಟ್ರೆಸ್ಟಿಂಗ್ ವೀಡಿಯೋಸ್ಗಾದ ನಮ್ಮ ಚಾನಲ್ದ ಬೆಲ್ ಐಕಾನ್ ಒಂಜಿ ಪ್ರೆಸ್ ಮಲ್ತಿಪ್ಪಲಿ ಸೊ ನಮ್ಮ ಫಸ್ಟ್ ವೀಡಿಯೋ ನಿಗ್ಲಿಗೆ ಬದ್ದು ರೀಚ್ ಅಪ್ಲಿಕ ಮಲ್ಪಲಿ ಸೊ ತಿಂಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅದು ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್.